ಭವಿಷ್ಯರ್ಗೆ ಕ್ರಿಯೇಷನ್ನ ದಿವಂಗತ ಹ್ಯಾರಿಸ್ ರವರ ಕನಸಿನ ಚಿತ್ರ ಆಟಿಟೊಂಜಿ ದಿನ ಇಂದು ಕರಾವಳಿಯಾದ್ಯಂತ ಚಿತ್ರಮಂದಿರಗಳಲ್ಲಿ ಬಿಡುಗಡೆಗೊಂಡಿದೆ. ಇದಕ್ಕೂ ಮೊದಲು ಮಣಿಪಾಲದ ಭಾರತ್ ಸಿನಿಮಾಸ್ನಲ್ಲಿ ಪ್ರೀಮಿಯರ್ ಶೋ ನಡೆದಿದ್ದು, ತುಳು ಸಿನಿ ಪ್ರಿಯರಿಂದ ಉತ್ತಮ ರೆಸ್ಪಾನ್ಸ್ ಸಿಕ್ಕಿದೆ. ಹ್ಯಾರಿಸ್ ರವರ ಕಥೆ ಮತ್ತು ನಿರ್ದೇಶನದಲ್ಲಿ ಕರಾವಳಿಯ ಸಾಂಪ್ರದಾಯಿಕ ಆಚರಣೆಯ ಶೀರ್ಷಿಕೆಯಡಿಯಲ್ಲಿ ಮೂಡಿಬಂದ ಈ ಚಿತ್ರ ನಿನ್ನೆ ನಡೆದ ಪ್ರೀಮಿಯರ್ ಶೋನಲ್ಲಿ ಪ್ರೇಕ್ಷಕರ ಮೆಚ್ಚುಗೆಗೆ ಪಾತ್ರವಾಗಿದೆ. ಮಣಿಪಾಲದ ಕೆನರಾ ಮಾಲ್ನ ಭಾರತ್ ಸಿನಿಮಾಸ್ನಲ್ಲಿ ಪ್ರೀಮಿಯರ್ ಶೋ ನಡೆದಿದ್ದು, ಉದ್ಯಮಿ ಮಂಜುನಾಥ್ ನಾಯಕ್ ನಿರ್ಮಾಪಕರು, ನಿರ್ದೇಶಕರು ಹಾಗೂ ಕಲಾವಿದರ ಉಪಸ್ಥಿತಿಯಲ್ಲಿ ಚಾಲನೆಯನ್ನ ನೀಡಲಾಯಿತು. ಗಿರಿಗಿಟ್ ಅಂಚನೆ ಒಂದುಲ 100 ದಿನ ಯಶಸ್ವಿಯಾದ ಯಶಸ್ವಿಯಾದ ಬಂದು ಹಾರೈಕೆ. ನಿರೀಕ್ಷೆ ಜನ ಕಾಗೊಂದು ಅಂಚಿನ ಒಂಜಿ ತುಳು ಚಿತ್ರ ಆಟಿಡೊಂಜಿ ದಿನ ಆಟಿಡೊಂಜಿ ದಿನ ಪನ್ಪುನ ಪುದರೆ ಮಸ್ತ್ ಪೊರ್ಲುದ ಪುದರ್ ತುಳುನಾಡದಲ್ಲಿ ಅಂಚೆನೇದವರ ಪ್ರತಿಯೊಂಜಿ ಕಲಾಭಿಮಾನಿ ಇಲ್ಲ ಆಶೀರ್ವಾದ ಮಂತ್ರಿ ಚಿತ್ರ ಯಶಸ್ಸು ಮಂತ್ರಿ. ಕರಾವಳಿಯ ಹಾಸ್ಯ ದಿಗ್ಗಜರಾದ ನವೀನ್ ಡಿ ಪಡೀಲ್, ಅರವಿಂದ್ ಬೋಳಾರ್, ಭೋಜರಾಜ್ ವಾಮಂಜೂರ್ ರವರ ಜೊತೆಗೆ ಮುಖ್ಯ ಭೂಮಿಕೆಯಲ್ಲಿ ಪೃಥ್ವಿ ಅಂಬರ್ ನಾಯಕ ನಟನಾಗಿ, ನಿರೀಕ್ಷಾ ಶೆಟ್ಟಿ ನಾಯಕಿಯಾಗಿ ಈ ಚಿತ್ರದಲ್ಲಿ ನಟಿಸಿದ್ದಾರೆ. ಕರಾವಳಿಯ ಅನೇಕ ಪ್ರತಿಭಾನ್ವಿತ ರಂಗಕಲಾವಿದರು ಈ ಚಿತ್ರದಲ್ಲಿ ತಮ್ಮ ನಟನಾ ಚಾತುರ್ಯ ನೀಡಿದ್ದಾರೆ. ಮಲ್ಪೆಯ ವೈರಲ್ ಸ್ಟಾರ್ ವಾಸಣ್ಣ ಪ್ರಥಮ ಬಾರಿಗೆ ಕೋಸ್ಟಲ್ ವುಡ್ ಸಿನಿಮಾದಲ್ಲಿ ನಟಿಸಿ ಮೆಚ್ಚುಗೆಗೆ ಪಾತ್ರರಾಗಿದ್ದಾರೆ. ಉತ್ತಮ ಹಾಸ್ಯದ ಜೊತೆಗೆ ಸಮಾಜಕ್ಕೆ ಉತ್ತಮ ಸಂದೇಶವನ್ನ ನೀಡುವ ಕಥೆಯನ್ನ ಚಿತ್ರ ಒಳಗೊಂಡಿದೆ. ಚಿತ್ರ ನೋಡಿದಲ್ಲಿ ಕಲಾ ರಸಿಕರಿಗೆ ಉತ್ತಮ ಮನೋರಂಜನೆ ನೀಡುವ ಚಿತ್ರ ಇದಾಗಿದ್ದು, ನಿನ್ನೆ ನಡೆದ ಪ್ರೀಮಿಯರ್ ಶೋನಲ್ಲಿ ಎಲ್ಲರ ಮೆಚ್ಚುಗೆಗೆ ಪಾತ್ರವಾಗಿದೆ. ಸಪೋರ್ಟ್ ಮತ್ತು ಸಪೋರ್ಟ್ ಮಾಡ್ತೀವಿ ಚಿತ್ರ ಸಾರ್ ಅಂಜಿನ ಮಾತೆಲ್ಲ ಸೇರಿ ಚಿತ್ರ ಮತ್ತು ಡೀಟೇಲ್ ಮಂದಿರ ಚಿತ್ರ. ಎಂಗಳ ಲೋಕದ ಹೀರೋ ಪೃಥ್ವಿ ಅಂಬರ್ ಅವರ ಪ್ರಮುಖ ಪಾತ್ರ ಚಿತ್ರ. ಅರವಿಂದ್ ಗೌಡರ, ನವೀನ್ ಡಿ ಪಡೀಲ್ ಅವರು. ಆಕಾಶ್ ಹಾಸನ ಕಾರ್ಯಕಾರಿ ನಿರ್ದೇಶಕರಾಗಿ ರಾಧಾಕೃಷ್ಣ ಮತ್ತು ಚೈತ್ರ ರಾಧಾಕೃಷ್ಣ ನಿರ್ಮಾಪಣದಲ್ಲಿ ಒಂದು ಉತ್ತಮ ಚಲನಚಿತ್ರ ಚಿತ್ರಮಂದಿರಕ್ಕೆ ಲಗ್ಗೆ ಇಟ್ಟಿದೆ. ಕರಾವಳಿಯ ಪ್ರತಿಭಾನ್ವಿತ ಕಲಾವಿದರನ್ನ ಮತ್ತು ತುಳು ಸಿನಿಮಾ ರಂಗವನ್ನು ಪ್ರೋತ್ಸಾಹಿಸುವ ನಿಟ್ಟಿನಲ್ಲಿ ಒಂದು ಉತ್ತಮ ಚಿತ್ರ ಇದಾಗಿದ್ದು, ಸಿನಿಪ್ರಿಯರನ್ನ ಚಿತ್ರ ಮಂದಿರದತ್ತ ಸೆಳೆಯಲು ಯಶಸ್ವಿಯಾಗಿದೆ. ಡೈರೆಕ್ಟ್ ಮಂದಿನ ಅಂಚಿನ ಹ್ಯಾರಿಸ್ ಕೊನಜೆಕಲ್ ಅರ್ನ ಕನ ಒಂದು 10 ವರ್ಷದ ಒಂಜಿ ಫಿಲ್ಮ್ ಮಲ್ಪೊಡು ಮಲ್ಪೊಡು ಬಂದು ತಿರ್ಗೊಂದಿತ್ತಾರೆ. ಫೈನಲ್ ಯಾರಿಗೆ ಪ್ರೊಡ್ಯೂಸರ್ ತಿಕ್ಕೇರು ಫಿಲ್ಮ್ ಒಂಜಿ 2 ದಿನ ಶೂಟಿಂಗ್ ಮುಗಿಯುಂಡು ಬಂದಾಗ ಅರ್ನ ಒಂಜಿ ಆಕ್ಸಿಡೆಂಟ್ ಆದ ಆ ಟೀ ಪೋಪೆರ್ ಅಂಚಾದ ಅರ್ನ ಕನ ಕಣಾದೆ ಒರಿಯುಡು ಒಕ್ಕ ಕಂಪ್ಲೀಟ್ ಪ್ರೊಡ್ಯೂಸರ್ ನಕಲ್ ಫಿಲ್ಮ್ the team ಸೇರ್ದು ವೈಭವ್ ಪ್ರಶಾಂತ್ ಸರ್ ನಮ್ಮ ಫಿಲ್ಮ್ ಬರ್ತದೆ. ಕಂಪ್ಲೀಟ್ ಟೀಮ್ ಅರ ಆಯನ ಕನ ಪಂಡ ಹ್ಯಾರಿಸ್ ಕೊನಜೆಕಲ್ ತೀರ್ಪು ಹೋಯ್ಬೇಕ ಅರ್ನ ಕನ ಕಣಾದೆ ಒರಿದಿತ್ತು. ನಾವೇನು ನನಸ್ ಮಲ್ಪೊಡು ಬಂದ್ಬಿನ ಒಂಜಿ ಇರಾದೆ ಒಂದು ಕಂಪ್ಲೀಟ್ ಟೀಮ್ ಈ ಫಿಲ್ಮ್ ವರ್ಕ್ ಮಾಡ್ತದೆ. ರಿಲೀಸ್ ಮುಟ್ಟ ಕೊನದ ಕೋಡೆ ಕುಡ್ಲಡ್ ಈ ಫಿಲ್ಮ್ the premier ಮಾತಾಗ್ಲಾಗೆಲ್ಲ ಇಷ್ಟ ಆಗ್ತದೆ, ನಿಖಿಲಾಗೆಲ್ಲ ಇಷ್ಟ ಆಪುಂಡು ಪನ್ಪಿನ ನಂಬಿಕೆ ಹೆಂಗೆ ಅಲ್ಲ. ಒಂಜಿ ಸರ್ತಿ ಕಂಡದ ಪುನಿಟ್ ತೂಯೆ ನಿನ್ನನು ಮನದಾನಿಲ್ಲ. ಆಟಿಡೊಂಜಿ ದಿನ ಸಿನಿಮಾ ರಿಲೀಸ್ ಆಯರೆಗುಂಡು ಫುಲ್ ಆನ್ ಎಂಟರ್ಟೈನ್ಮೆಂಟ್ ಪ್ಯಾಕೇಜ್ ಉಂಡು. ನಿಕ್ಲೆನ ಬಂಜಿ ನಿಲೀಕೆ ತೆಲಿಪ ಉಂಡು. ಪ್ಲಸ್ ಐತೊಟ್ಟಿಗೆ ಒಂಜಿ ಸ್ಟೋರಿ ಉಂಡು ಆ್ಯಂಡ್ ಟ್ವಿಸ್ಟ್ ಉಂಡು, ಸುಮಾರು ಸಸ್ಪೆನ್ಸ್ ಉಂಡು. ಮೂವಿ ಮಸ್ತ್ ಬ್ಯೂಟಿಫುಲ್ ಆದ್ ಮೂಡ್ದು ಬೈದುಂಡು. 100% ಫ್ಯಾಮಿಲಿ ಎಂಟರ್ಟೈನ್ಮೆಂಟ್ ಮೂವಿ ಪನೊಲಿ. ನಿಕುಲ್ ಬತ್ತು ತೂಲೆ ದಾಯೆ ಪಂಡ 100% ನಿಕಲ್ ನಿಕಲ್ನ ಟೈಮ್ ಅತನ ನಿಕಲ್ ದೆತೊನ ಟಿಕೆಟ್ ದ ಎಕ್ಸ್ಪೆನ್ಸ್ ನಿಕ್ಲೆಗ್ ಯಾನ್ ಪನ್ಪ ಪೈಸಾ ವಸೂಲ್ ಮೂವಿ ಪನೊಲಿ. ನಂಬೆ ನಿಗ ಕಂತೋಜ ದೆಬ್ಬಂಬೆ ಕನ್ನಡಕ. ಮೀನು ಮಲ್ಲಾದುಪ್ಪು ಇನಿ ದೇವರ ಕಣ್ಣು ಬುಲಾಯರು. Pallavi Santosh, V4 news 24/7, Udupi.